ಪಾಪ ಪರಿಹಾರವರಿಗೆ ನಂಗೆ ಸುಲಭೋಪಾಯ ದಾದಗೆಂಡಗ ದೇವರ ನಾಮಸ್ಮರಣೆ ಮಲ್ತಂಡ ಪಾಪ ಪೂರ ಪರಿಹಾರ ಆಪುಂಡು. ವಿಶೇಷವಾದ ಐಕೋಸ್ಕರ ದುಮ್ಮದಗಲ ಮಾತ ಕೇನಗ ದೇವ ಜೋಕಲ್ನಿಗೆ ದೇವರನ್ನ ಪುದರ ದೀಪನೆ ಏನಗ ಜೋಕಲ್ನ ಪುದರ ಲೇಪನಾಗ ಆ ದೇವರನ್ನ ಪುದರ ಲೆತ್ತನಾಕ ಆಪುಂಡು. ಅದಗ ನಮ್ಮ ಪಾಪ ಪರಿಹಾರ ಅವರ ಸುಲಭೋಪಾಯ ಅಂದ ಅಜಮಗ ಇತ್ತೆ ಮಾತು ಗೆಂಡಗ ಕೃಷ್ಣ ಅಂದ್ ಪೊರ್ಲು ಪೊರ್ಲು ಲೆಪ್ಪಿನ ಕಿಟ್ಟ ಅಂದ ತೇ ಮಲ್ಲ ಒಂಜಿ ಪರ್ತಿದ ರಾಶಿ ತಂಡ್ಲ ಒಂಜಿ ಎಲ್ಲಿ ಕೆಡಿದಾಗ ನಿಂಜ ಭಸ್ಮಾದ ಪೋಪುಂಡ ಆಯೆ ಮಲ್ತಿನ ಪಾಪ ಪೂರ ಆ ಕಡೆಕಾಯಿ ಜೀವ ಪೋನಾಗ ಬರ್ತಾನಗ ದೇವರ ನಾಮಸ್ಮರಣೆ ಮಲ್ತಿನಗ ಆಯಗ ಪಾಪ ಪೂರ ಭಸ್ಮ ಅದು ಆಯಗ ಸ್ವರ್ಗನೇ ತಿಕ್ಕೊಂಡು. ಅಥವಾ ಬ್ಯಾತೆ ಶಾಂತಿ ಮಲ್ಪಡು ನಮ್ಮ ನಕ್ಷತ್ರ ಮಾತು ತೂಡು ದಿನ ತೂಡು ವಾರ ತೂಡು ಒಂದು ಮಾತು ಅಂಚತ್ತು ನೆಕ್ ಪಂಚಾಂಗನೇ ತುವೆರೆಜ್ಜಿ ಐನು ಬಗಿಲ ಪಂಚಾಂಗ ಹೇಳಬಾದು ನಕ್ಷತ್ರ ವಾರ ಕನ ಎವುಲ ತುವೆರೆಜ್ಜಿ ಅಂಚಿನ ವಿಶೇಷವಾದ ಪೂಜೆ ಅವು ಸತ್ಯನಾರಾಯಣ ದೇವರ ಆರಾಧನೆ. ಮಗೆ ಆಯನ ಪಪ್ಪಮ್ಮನ ಪಾತ್ರನ ಪೊಲ್ಲುಡು ಬಾದು ಪಾಲನೆ ಮಲ್ಪಡು ಅಗಲಿಗೆ ಪ್ರಾಯಕಾಲಡಾನಗ ಅಗಲಿಗೆ ಪೊಲ್ಲುಡು ತೂವನುಡು ಅಗಲಿಗೆ ಕಾಲನಂತರವಾದ ಅಗಲಿ ಬೋಡಾಪಿನ ಕರ್ತವ್ಯ ಮಲ್ತಿಂದನಗ ಮಗೆ ಆಯನಗೆ ಸಾರ್ಥಕ. ಅಲ್ಲಿ ಗಜೇಂದ್ರ ಮೋಕ್ಷ ಒಂಜಿ ಕತೆ ಬರ್ಪುಂಡು. ಮನಗ ಆ ದೇವರಿಗೆ ದಾಲ ಬೋಡು ಎನಗ ಹೇಳಬಾದು ದೇವರ ದಾಲ ಬೋಡ್ಚಿ ದೇನಗ ಅನುರೇಣ ತನಕ ಅಷ್ಟ ಪರಿಪೂರ್ಣ ಗೋವಿಂದ ದೇವರ ಪರಿಪೂರ್ಣ ರಾದೇವುಲ್ಲೇರು ಖಾಲಿ ದುಡ್ಡು ಬೋಡು ಬಂದು ನಮ್ಮ ಲಕ್ಷ್ಮೀನ ಆರಾಧನೆ ಮಲ್ತಿನ ನಾನಗ ಅಲ್ಪ ಲಕ್ಷ್ಮೀ ಬರಕ್ಕೆ ಕೇಳು ದೇಗೇನು ತನ್ನ ಕಂಡನಿಗೆ ಅಲ್ಪ ಪೂಜಾ ಪೂಜಾ ಅಲ್ಪ ಲಕ್ಷ್ಮೀ ಬರಕ್ಕೆ ಏನು ಜಲಗೆ ಅಜ್ವಾಗ ನಾರಾಯಣ ದೇವರ ಮಾತು ಆರಾಧನೆ ಮಲ್ಪ ಎನ್ನಗ ಅಲ್ಪ ನಾರಾಯಣ ದೇವೆಲ್ಲ ಬರ್ಪೂಜೆ ದೇಗೇನಗ ಆ ನಾರಾಯಣ ದೇವರ ಪೂಜೆ ಮಲ್ಪ ಅಧಿಕಾರಿ ಎನಗ ಲಕ್ಷ್ಮೀ ಲೆಕ್ಕ ಅಂಜನಗ ಅಂಜನ ಲಕ್ಷ್ಮೀ ಸಹಿತವಾದ ನಾರಾಯಣ ದೇವರು ಇವೇನಿಲ್ಲ ಕಂಡನೆ ಬಿಡಿನ ಲೆತ್ತದ ಪೂಜೆ ಮಲ್ತಾ ನನಗ ನಂಗೆ ವಿಶೇಷವಾದ ಅನುಗ್ರಹವೇ ಸಾಧ್ಯ ಅನ್ಪಂಡೆ. ತೆರಿಯಂದ ಇವು ಬೇಲೆ ಮಲ್ತನಂದಾಂಡ್ಲ ತದಲ್ಪ ಫಲಮಿಷ್ಯತೆ ಪಂಡದಾನಗ ಐಕ್ ವಂತೆ ಫಲ ಮಾತ ತಿಕ್ಕೊಂಡು ಏತ್ ನಮ್ಮ ಖರ್ಚು ಮಲ್ತ ದೇವರನ್ನ ಆರಾಧನೆ ಮಲ್ತನಂದಾಂಡ್ಲ ಫಲ ಪಂಪನೆ ವಂತೆ ತಿಕ್ಕೊಂಡು ದೇಗ ಕೆಣ್ಣಗ ನಮ್ಮ ಐತ ಬಗ್ಗೆ ನಂಗೆ ಗೊತ್ತಿಜ್ಜಿ ನಮ್ಮ ಮಾಲ್ಪೊಡು ಮಲ್ತ ಮಲ್ತ ಐಕ ಬಗ್ಗೆ ನಮ್ಮ ದಾಲ ತೆರಿಯಂದೆ ಮಲ್ತ ನಾನಾಗಿ ಫಲ ವಂತೆ ತಿಕ್ಕೊಂಡು ಒಂದು ಶಾಸ್ತ್ರ ಪಣಂ ಪೋಯಿರಿ ಎಂಚಾಂದಿಕೆ ನನಗ ಉದಾಹರಣೆಗೆ ಪಂಪೇರು ಗಂಗಾ ನದಿ ಪಂಪಿನ ಮಲ್ಲ ಕ್ಷೇತ್ರ ನಂಗೆ ಮಾತು ಗೊತ್ತು ತೀರ್ಥಕ್ಷೇತ್ರ. ಆ ತೀರ್ಥಕ್ಷೇತ್ರ ಮಾತ ದೇದ ದೇಗ ಪೋಪೇರಿ ಕೆಣ್ಣ ನನಗ ಪಾಪ ಮಾತ ಪರಿಹಾರ ಅವರಿಗೆ ಸಂಕಲ್ಪ ಮಲ್ತದು ಇಂಚಿನ ಪಾಪ ಮಾತ ದಾದ ಇತ್ತನೆ ಕಲ್ಪ ಪರಿಹಾರ ಅವರು ಬಂದು ಐತೆ ಸ್ನಾನ ವಿಶೇಷವಾದ ಮೀದು ಬತ್ತೇರ ನನಗ ಎಂಚ ಪಾಪ ಪೂರ ಪರಿಹಾರ ಪುಂಡ ವಿಶೇಷವಾದ ಅಂಚಿನ ಮಲ್ಲ ಕ್ಷೇತ್ರಡು ಕೆಲವು ಮಾತ ಪ್ರಶ್ನೆ ಪಾಡು ದಾದಾಗೆಣ್ಣ ನನಗ ಆ ನೀರುಡು ಒಳ್ಳ ಕ್ಷೇತ್ರ ಅಂದ್ ಪಂಡ್ಪರು ಅಂಚ ಆ ನೀರುಡು ಮೀನು ಮೊಸಳೆ ಮಾತೆ ಪುಂಡು ಐಕ್ಲೆ ಮಾತ ಮೋಕ್ಷ ಇಜ್ಜ ಅಂತ ಪ್ರಶ್ನೆ ಪಾಡಿದೆ ಎಂಗನ ಸಹಜ ಅಂಚ ಪನಗ ಅಂಡ ವಿಶೇಷವಾದ ಐಕ್ ಪಂಡ್ಪೇರು ಆ ಮೀನು ಮೊಸಳೆಗೆ ಅಂಚಿನ ಚೇತ ಕ್ಷೇತ್ರಗಳು ಒಂಜಿ ಜ್ಞಾನ ಇಜ್ಜಿ ಅನ್ ಲೆಕ್ಕ ಮನುಷ್ಯ ಅಂಚಾತು ಮಾತೆ ಒಂಜಿ ವಿಶೇಷವಾದ ಆಯಿ ಮಲ್ತೆ ನಮ್ಮ ಮಲ್ಪಿನ ತಮ್ಮ ಒಂಜಿ ತೆರೆದು ಮಲ್ಪೊಟ ಬೋರ್ಚ ಅದೇಗೆ ಮಲ್ಪೊಡು ಮಾತ್ರ ನಮ್ಮ ತೆರೆದು ಮಲ್ತನ ನಾನು ಮಾತ್ರ ಈಗ ವಿಶೇಷವಾದ ಫಲ ದೇವ ಸಂಪೂರ್ಣವಾದ ಫಲ ತಿಕ್ಕಿರ ಸಾಧ್ಯ ಅಂದು ಶಾಸ್ತ್ರ ಪಣಂ ಪೋಯಿರು ಅಂಚಾದಿಪನಗ ವಿಶೇಷವಾದ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರನ್ನ ಆರಾಧನೆ ನೆಕ್ ನಾ ಸತ್ಯನಾರಾಯಣ ದೇವಿಯರು ಧನಂಜು ಪುದರ ದಾದಾಕೆಣ್ಣಾಗ ಕಲಿಯುಗದ ಕಾಮಧೇನು ಒಂದು ಧನಂಜು ಪುದರ ಪಂಡಿರು ದೇಗಂದಿಗೆಣ್ಣಗ ದುಮ್ಮ ದುಮ್ಮದ ಕಾಲದ ಮಾತ ದೇವತೆల ಮಾತ ದಾದ ಮನ ವ್ಯವಸ್ಥೆ ಎತ್ತನು అనಗ ಕಲ್ಪವೃಕ್ಷ ಕಾಮಧೇನು ಕಾಮಧೇನು ಪಂಪಿನ ಪೆತ್ತೆ ಎತ್ತಂಡು ಅಂಜನ ಕಲ್ಪವೃಕ್ಷ ಪಂಪಿನ ಒಂಜಿ ವ್ಯವಸ್ಥೆ ಎತ್ತಂಡು ಅಗಲ ದಾದ ಬೋಡು ನಾಂಡ್ಲ ಅಗಲ ಎದುರ್ಬೋದು ಕೇಂದ್ರ ನಾನ ಕೊರೊಂದಿತ್ತೇರೆ ಅಂದ್ ಲೆಕ್ಕ ಅಂಜನಗ ಕಲಿಯುಗದ ಅಂಜಿನ ವ್ಯವಸ್ಥೆ ಇಜ್ಜಿ ಪಂಡಿರು ಕನಗ ಜನಕುಲ ಮೇಲೆ ಮಾತ ದುರುಪಯೋಗ ಬಂದು ಹಾಲು ಮಲ್ಪೆರೆ ಪಂಪಿನ ಉದ್ದೇಶವಾದವೇನು ವ್ಯವಸ್ಥೆ ಮಲ್ ಇಜ್ಜಿನ ಮಲ್ತರಿಗೆ ಬೊಕ ದಾದ ಸೃಷ್ಟಿ ಮಲ್ತೆರೆ ಕೇಂಡಗ ಯಜ್ಞನ ಸೃಷ್ಟಿ ಮಲ್ತೆರು ವಿಶೇಷವಾದ ನಂಗೆ ಬೋಡಾಪಿನ ಆ ದೋಷಲ ಮಾತಿತ್ತನ ಪರಿಹಾರ ಅವರಿಗೆ ವಿಶೇಷವಾದ ಶಾಂತಿ ಹೋಮನ ಮಾತ ಮಲ್ತೊಂದು ನಂಗೆ ವಿಶೇಷವಾದ ಜೀವನ ಅನುಗ್ರಹ ಪಡೆಯೋಸ್ಕರ ಮಾತು ಯಜ್ಞನ ಸೃಷ್ಟಿ ಮಲ್ತಾರೆ ಅಗ್ನಿನ ಸೃಷ್ಟಿ ಮಲ್ತಾರೆ ಐದು ಬೊಕ್ಕ ವಿಶೇಷವಾದ ಕಲಿಯುಗದ ಕಾಮಧೇನು ಬಂದು ಅವು ಸತ್ಯನಾರಾಯಣ ದೇವರಿಗೆ ಪೊದರು ಅಂದು ಪಂಡಿರು ಅಂಚಿನ ವಿಶೇಷವಾದ ದೇವರ ಆರಾಧನೆ ಕಲಿಯುಗದ ದೇಗ ಬತ್ತುಂಡು ಅವನ ಮಾತ ವಿಶೇಷವಾದ ಏನು ಮಾತ ಮಲ್ತೇರು ಅವನ ಮಾತ ಮೇಲ್ಪನೆ ವಿಧಿವಿಧಾನ ಅಂತ ಒಂದು ಮಾತ ಇಂಚ ಅಂತ ಕೆಣ್ಣಗ ನಂಗೆ ಮಾತ ಇಟ್ಟು ವಿಶೇಷವಾದ ಕಲಿತು ಕತೆಟ್ಟು ಪನ್ನೊಂದು ಪೇರು ನೈಮಿಷಾರಣ್ಯ ಮಂಪಿನ ವಿಶೇಷವಾದ ದಟ್ಟ ಅರಣ್ಯ ಕಾಡಿಡು ವಿಶೇಷವಾದ ಕಲಿಯುಗ ಪ್ರಾರಂಭವಿನ ಸಂದರ್ಭ ಅಂದು ಇಂಜ ನಾಲು ಯುಗನ ಮಾತು ಪಣ ಪೋಪೆ ನಂಗೆ ಮಾತು ಗೊತ್ತುಂಡು ಕೃತಯುಗ ತ್ರೇತಾಯುಗ ದ್ವಾಪರ ಯುಗ ಕಲಿಯುಗ ನಾಲು ಯುಗಟ್ಟು ನಮ್ಮ ಐತೆ ಕಲಿಯುಗ ನಂಗೆ ಮಾತು ಗೊತ್ತುಂಡು ಆ ವಿಶೇಷವಾದ ದ್ವಾಪರ ಯುಗ ಮುಗಿದು ನನ್ನ ಕಲಿಯುಗ ಪ್ರಾರಂಭವಿನ ಸಂದರ್ಭಡು ಋಷಿಮುನಿಗಳ ಮಾತು ಸೇರ್ದು ವಿಶೇಷವಾದ ಜನಕಲಿಗೆ ಕಲಿ ವಿಶೇಷವಾದ ಕಲಿಕಾರಡು ದೇವನ ಮಸ್ತ್ ಮಸ್ತ್ ಆರಾಧನೆ ಮಾತು ಮಲ್ಪರೆ ಕಷ್ಟ ಸಾಧ್ಯ ಅಂತ ಪನಗ ಒಂತೆ ಪೊರ್ತುಡು ಒಂತೆ ಖರ್ಚಿಡು ಮಸ್ತ್ ಪುಣ್ಯ ದಿಕ್ಕಿನ ವಿಶೇಷವಾದ ಪೂಜೆ ಇತ್ತನವೇನು ಜನಕಲಿಗೆ ತೋಜ್ಮಾದು ಕೊಡು ಪಂಪಿನ ಉದ್ದೇಶವಾದ ಒಂದು ಎಡ್ಡೆ ಸಂಕಲ್ಪ ಮಲ್ತದು ಆ ವಿಶೇಷವಾದ ಒಂಜಿ ಸಭೆನ ಮಲ್ಪರಿಗೆ ನೈಮಿಷಾರಣ್ಯ ಪಂಪಿನ ಮಧ್ಯಪ್ರದೇಶ ಒಂಜಿ ದಟ್ಟ ಕಾಡು ಆ ಕಾಡು ಋಷಿಮುನಿಗಳ ಮಾತು ಸೇರ್ದು ಒಂಜಿ ಸೂತ ಪುರಾಣಿಕ ಪಂಪಿನ ಎಡ್ಡೆ ಒಂಜಿ ತೆರೆದಿನ ವ್ಯಕ್ತಿನ ಆ ಜಾಗ ಬರೆ ಪಂಪರಿಗೆ ಆ ಜಾಗ ಬರೆ ಬನ್ನ ಪುರ್ತಾನಗ ಸೂತ ಪುರಾಣಿಕರು ವಿಶೇಷವಾದ ಶಿಷ್ಯರ ಮಾತು ಸೇರೊಂದು ಆ ಜಾಗ ಬರೊಂದು ಪೆರಿಗೆ ಜಾಗ ಬರನ ಪುರ್ತಾನಗ ದೇವರ ನಾಮಸ್ಮರಣೆ ಮಲ್ತೋ ಒಂದು ಬರೊಂದು ಪೆರಿಗೆ ದೇಗಂದಿಕೆನಗ ದೇವರನ್ನ ಆರಾಧನೆ ಮಲ್ಪಿನಾರೆ ಯಾರು ಜಪವಾದ ಮಲ್ಪಿನಾರೆ ಆಂಡಲ ಆರು ದೇವರ ನಾಮಸ್ಮರಣೆ ಮಲ್ತೊಂದು ಬರೋದು ಪೆರು ದೇಗಿಂದಕೇಣ ನನಗ ದೇವರ ನಾಮಸ್ಮರಣೆ ಗಡಿ ಗಡಿ ಮಲ್ತೊಂದು ಇಪ್ಪಡು ದೇಗಿನಗ ನಮ್ಮರದವರ ತೆರೆದು ತೆರೆದು ಅನೇಕ ಪಾಪಲ ಮಾತು ಆವಂದಿಪ್ಪಡು ಒಂದು ಯಾಪ ಕೆಲ ಮಾತು ಮನ್ಪೇನುಂಡು ಅದು ಎಡ್ಡೆ ಜನ ದಾಲ ಪಾಪ ಮಲ್ತಿಜರೆ ಎಂದು ಅಂಡ ಶಾಸ್ತ್ರ ಯಾಪ ಒಂಜಿ ಮನುಷ್ಯ ಪಾಪ ಮಲ್ಪೇನ ಲೆಕ್ಕಾಚಾರ ಪಡಿರು ಬಣ್ಣಗ ಎನ್ಮೇ ಗರ್ಭೇ ವಸತಃ ಒಂಜಿ ಅಪ್ಪೇನ ಬಂಜಿಡಿಪ್ಪನಗನೆ ಆ ಒಂಜಿ ಮನುಷ್ಯ ಪಾಪ ಮಲೆ ಸುರು ಮಲ್ತಾ ಉಂಡು ಎಂಚಾಗನಗ ಬಂಜಿಡಿ ತೋರ್ಪುನು ಮಲಮೂತ ವಿಸರ್ಜನೆ ಒಂದು ಮಾತ ಪಾಪ ಅನ್ ಲೆಕ್ಕ ಪಾಡಿರು ಅಪ್ಪೆ ಖುಷಿ ಯಾವು ಮಾಲೆ ತೋರ್ತೊಂದುಂಡು ಇಂಕ್ ಮಾಲೆ ಚಲನ ಮಲೆ ಉಂಡು ಆಂಡಲ ಆ ಶಾಸ್ತ್ರವೇನು ಎಂಚ ಕೇಳುವರಿಗೆ ಅಂದಾಗ ವಿಶೇಷವಾದ ಆ ಒಂಜಿ ಪಾಪ ಆಂದ್ ಪನ್ಪೆರ್. ಅಂಚ ಅಂಚಿನ ಪಾಪ ಪರಿಹಾರ ಅವರಿಗೆ ನಂಗೆ ಸುಲಭೋಪಾಯ ದಾದ ದೇವರ ನಾಮಸ್ಮರಣೆ ಅಂದು. ಅಂಚ ಆ ದೇವರ ನಾಮಸ್ಮರಣೆ ಮಲ್ತಂಡ ಪಾಪ ಪೂರ ಪರಿಹಾರ ಆಪುಂಡು. ವಿಶೇಷವಾದ ಐಕೋಸ್ಕರ ದುಮ್ಮದಗುಲ ಮಾತ ಕೇನಗ ದೇವ ಜೋಕಲ್ನಿಗೆ ದೇವರನ ಪುದರ ದೀಪನೆ ಏನಗ ಜೋಕಲ್ನ ಪುದರ ಲೇಪನಾಗ ಆ ದೇವರನ ಪುದರ ಲೆತ್ತನಾಕ ಆಪುಂಡು. ಅದಗ ನಮ್ಮ ಪಾಪ ಪರಿಹಾರ ಅವರ ಸುಲಭೋಪಾಯ ಅಂದು. ಅಂಚ ಇತ್ತೆ ಮಾತ ಕೇನಗ ಕೃಷ್ಣ ಅಂದ್ ಪೊರ್ಲು ಪುದರ್ ಇತ್ತಂಡಲ ಲೆಪ್ಪಿನ ಕಿಟ್ಟ ಅಂದು ನಮ್ಗೆ ಯೋಗ ಹೆಜ್ಜಿ ಆ ತೇಟ ಒಂಜಿ ದೇವನ ಪುದರ್ ಇತ್ತಂಡಲ ಆ ಪುದರ್ ಲೆಪ್ಪಿನ ಯೋಗ ಹೆಜ್ಜಿ ನಂಗೆ ಪಾಪ ಪರಿಹಾರ ಒಂಜಿ ಉಪಯೋಗ ಹೆಜ್ಜಿ. ಅಂಚ ಅಂಚಿನ ದೇವನ ಪುದರ್ ಇತ್ತ ನಾಲ್ಕು ಅಕ್ಷರ ಇತ್ತು, ನಾಲ್ಕು ಅಕ್ಷರ ಪೂರ್ತಿ ಲೆಪ್ಪೊಡು ಒಂದು. ಅವು ಅಡ್ಡ ಪುದರ್ ಮಾತ ಅವು ಬೇತಗಲೇ ಪ್ರಾಣ ನಮ್ಮ ಇಲ್ಲದಾಗಲು ವಿಶೇಷವಾದ ಆ ದೇವನ ಪುದರ್ ದೀಬೊಕ್ಕ ದೇವನ ಪುದರ್ ದೆಪ್ಪೊಡೆ ಏನಗ ನಂಗೆ ಈ ಪಾಪ ಪರಿಹಾರ ಅವರಿಗೆ. ಉದಾಹರಣೆಗೆ ಐಟ್ಲ ಒಂಜಿ ಕತೆ ಪಣಂಬೋ ಪೇರು. ವಿಶೇಷವಾದ ಒಂಜಿ ವ್ಯಕ್ತಿ ಮಸ್ತ್ ಪಾಪ ಮಾತ ಮಲ್ತಿಪ್ಪೆಗೆ I ಎಡ್ಡೆ ಬಲ್ತಿ ಬೇಲೆ ಮಲ್ತಿನಿ ಕಮ್ಮಿ ಅಂಡಲ ಮಸ್ತ್ ಜೋಕುಲಿ ಪೆರೆ ಕಡೆಯತ ಮಾಯಕ ಮಗನ ಪುದರ್ ನಾರಾಯಣ ಅಂದ್. I ವಿಶೇಷವಾದ ಮಸ್ತ್ ಪಾಪ ಮಾತ ಮಲ್ತಿಪ್ಪೆನ ಪಂದಾಗ ಆ ಜೀವ ಪೋರ ಸಂದರ್ಭಡ್ ಆಯ್ ದಾದ ಮಲ್ಪೆ ದಾದ ಒಂಜಿ ಆಯ್ ಬೋಡು ಬಂದು ನಾರಾಯಣ ಬಂದು ಮಗನ ಪುದರ್ ಲೆಪ್ಪಿಗೆ ಲೆಪ್ಪಿನ ಹೊರ್ತು ಆಯನ ಪ್ರಾಣ ಬೋದು ಬೊಪ್ಪಣಿಗೆ. ಅದಗ ಶೇಷವಾದ ಆಯ್ ದಾದ ಮಲ್ಪೆರು ಶೇಷವಾದ ಯಮದೂತೆರು ಅದಾಗ ಆಯ್ ಮಸ್ತಿನ ಮಸ್ತ್ ಮಲ್ತ ಪಾಪ ಮಾತ ಮಲ್ತದೆ ಆಯ್ಗ್ ನರಕಿಗೆ ಪೋಡಾಯಿ ಪಂದು ಯಮದೂತೆರ್ನಗುಲು ಮಾತ ಆಯ್ ಲೆಸಂಬೋರಿ ಬರ್ಪರಿಗೆ. ಅದಗ ಎಂಚಿಡಿ ಸಿದ್ಧಗಂಧರ್ವನಗುಲು ಮಣ್ಣಗ ಸ್ವರ್ಗಗಲಿ ಸಂಬೋಪಿನಾಗು ಸಿದ್ಧಗಂಧರ್ವನಗು ಅಗುಲು ಮಾತ ಅಲ್ಪಲ ಬರ್ಪರಿಗೆ. ಅದಗ ಅಗಲ ಚರ್ಚೆ ಆಪಣಿಗೆ ತೆಗೆನಗ ಆಯ್ ಮಸ್ತ್ ಪಾಪ ಮಲ್ತದೆ ಆಯ್ನ ನರಕಲಿ ಸಂಬೋಡು ಮಗುಲು ಯಮದೂತೆರ್ನಗುಲು ಆಯ್ಗ್ ಸಿದ್ಧಗಂಧರ್ವನಗುಲು ಬತ್ತದು ಇಜ್ಜಿ ಆಯ್ ಕಡೆಗಲಿತ್ತಿನ ಪುದರಿಯರ್ನ ನಾರಾಯಣ ದೇವರ್ನ ಮಲ್ಲ ಬುದರು ಐಕ್ ಮಸ್ತ್ ಪಾಪ ಮಾತ ಪರಿಹಾರ ಸಾಧ್ಯ ಉಂಡು. ಅಂಜಾಗ ಆಯ್ ಖಂಡಿತವಾದ ಸ್ವರ್ಗಲಿ ಸಂಬೋಡು ಬಂದು ಅಗಲೆಗಲ ಚರ್ಚಾನ ಪುರ್ತಾನಗ ಕಡೆಗೆ ಆಯ್ನ ಸ್ವರ್ಗಕ್ಕೆ ಲೆಸಂಪೋಪೆರಿಗೆ ದಿಗಿನಿಗೆನಗ ನಾರಾಯಣ ಪಂಪಿನ ಆ ಪುದರು ಆತ ಒಂಜಿ ಮಹತ್ವ ಉಂಡು. ಒಂದು ಏತೇ ಮಲ್ಲ ಒಂಜಿ ಪರ್ತಿದ ರಾಶಿ ತುಂಡ್ಲ ಒಂಜಿ ಎಲ್ಲಿ ಕೆಡಿದಾಗ ನಿಂಜ ಭಸ್ಮಾದ ಪೋಪುಂಡ ಆಯೆ ಮಲ್ತಿನ ಪಾಪ ಪೂರ ಆ ಕಡೆಗೆ ಆಯ್ ಜೀವ ಪೋನಾಗ ಪುರ್ತಾನಗ ದೇವನ ನಾಮಸ್ಮರಣೆ ಮಲ್ತಿನಗ ಆಯ್ಗೆ ಪಾಪ ಪೂರ ಭಸ್ಮ ಅದು ಆಯ್ಗೆ ಸ್ವರ್ಗನೇ ತಿಕ್ಕೊಂಡು ಅಂತ ಕೆಲವು ಮಾತು ಪಂಡ್ರೆ ನಮ್ಮ ಮಸ್ತ್ ಪಾಪ ಮಲ್ಪಕ ತೇರೆ ಪೋನಾಗ ದೇವರ ನಾಮಸ್ಮರಣೆ ಮಲ್ಪಕ ಅಂಜ ಸಾಧ್ಯ ಪೂರ ದೇವನ ವಿಶೇಷವಾದ ವ್ಯವಸ್ಥೆ ಅಂಚ ಆತ ದೇವನ ಒಂಜಿ ಪುದರ್ಗ ಆತ ವ್ಯವಸ್ಥೆ ಉಂಡು ದೇವನ ಒಂಜಿ ಅನುಗ್ರಹ ಉಂಡು ಪಂಪಿನ ಆ ಒಂಜಿ ವಿಶೇಷವಾದ ಕತೆಡೆ ಬರ್ಪುಂಡಂಗ ಅಂಚ ಅಂಚಿನ ದೇವನ ನಾಮಸ್ಮರಣೆ ಮತ್ತೊಂದು ಆ ಸೂತಪುರಾಣಿಕೆ ಪಂಪಿನಾರು ಆ ಜಾಗಕ್ಕೆ ಬರ್ಪೇರು. ಆ ಜಾಗ ಬರ್ತಾ ಬರ್ತಾರಾಗ ಋಷಿಮುನಿಗಳ ಮಾತ ವ್ಯವಸ್ಥೆ ವಿಚಾರ ಪಂಪರಿಗೆ ವಿಶೇಷವಾದ ಇಂಚಿನ ಮಾತ ಕಲಿಯುಗಡು ದೇವರಿಗೆ ಮಿಸ್ತ ಮೂಲ ದೇವನ ಆರಾಧನೆ ಮಲ್ಪರೆ ಸಾಧ್ಯ ಹೆಜ್ಜಿ ದೇಗ ಏನಾಗ ದುಮ್ಮದಗುಲ ಮಾತ ಎಂಚ ಮಲ್ತೊಂದಿತ್ತಾರೆ ದೇವನ ಆರಾಧನೆ ಕೇಂದ್ರನಾಗ ವಿಶೇಷವಾದ ತಪಸ್ಸು ಮಲ್ತೊಂದಿತ್ತಾರೆ ಎಂದು ತಪಸ್ಸು ಮನಗೆ ಎಂಚ ದೇವನ ಕುರಿತಾದ ಕಣ್ಣು ಮುಚ್ಚಿದ್ದು ಧ್ಯಾನ ಮಲ್ಪರೆ ಸುರು ಮಲ್ತೇನೆ ನನಗ ಅಗಲೆ ಪಿರೇದ ದಾದ ಲೋಕನೇ ಗೊತ್ತಾಪುಜಿ ದಾದ ಆವುಡು ಗೊತ್ತಾಪು ಅಂಚಿನ ಒಂಜಿ ಏಕಾಗ್ರತೆ ಇತ್ತು ದುಮ್ಮದಗಲಿಗೆ. ನಮ್ಮ ಏಕಾಗ್ರತೆ ಎಂಚಾಗೆಣ್ಣಗ ಒಂದೇ ಪೊರ್ತು ನಮ್ಮ ದೇವ ಕಣ್ಣು ಮುಚ್ಚಿದ್ದು ಧ್ಯಾನ ಮಲ್ತಿ ಕೂಡಲೇ ಮನಸ್ಸು ಪೋದಾಂಡು ಬೇತೆ ಬೇತೆ ಕಡೆ ಪೋದಾಂಡು ನಂಗೆ ಏಕಾಗ್ರತೆ ಪಂಪಿನ ಇಜ್ಜಿ ಜಗನ ಕಲಿಯುಗದ ಪ್ರಭಾವನೆ ಅಂಚ ಅಂಚ ಪನಗ ದೇವನ ತಪಸ್ಸು ಮಲ್ತದ್ದು ಕಲಿಯುಗ ಜನಗಳಿಗೆ ಆ ದೇವನ ಒಲಿಪಾರ ಸಾಧ್ಯ ಇಜ್ಜಿ ಅಂಚ ಪನಗ ದಾನನ ಕೊರೊಂದಿತ್ತೆರು ದಾದ ದಾನ ಕೆನಗ ಭೂದಾನ ಹಿರಣ್ಯದಾನ ಗೋದಾನ ಶೇಷವಾದ ಮಾತ ದಾನ ಮಲ್ತನ ದಾನಗ ಇಟ್ಟು ಮಸ್ತ್ ಪುಣ್ಯ ತಿಕ್ಕೊಂಡು ಒಂದು ಲೆಕ್ಕ ಗೋದಾನ ಮಲ್ತನ ದಾನಗ ಶೇಷವಾದ ನಂಗೆ ಮಸ್ತ್ ಪುಣ್ಯ ಅಂಚ ಪನ ಗೋದಾನ ಮೈ ಕಲಿಯುಗ ಮಲ್ಪಗ ಎನ್ನಗ ಅವು ಕಷ್ಟ ಸಾಧ್ಯ ಪೆತ್ತ ಸಾಂಕನೆಗಲೇ ಇಜ್ಜಿರು ಅಂಚ ಪನಗ ಅಂಚ ಗೋದಾನ ಮಲ್ಪೆಲ್ಲ ಸಾಧ್ಯ ಇಜ್ಜಿ. ಸ್ವರ್ಣದಾನ ಬಂಗಾರ ಶೇಷವಾದ ದಾನ ಕೊರಡು ಒಂದು ಲೆಕ್ಕ ದೇಗಂದ್ರೆ ಮಸ್ತ್ ಪುಣ್ಯ ಅನ್ ಲೆಕ್ಕ ಇಟ್ಟು ಪಾಪ ಮಾತ ಪರಿಹಾರ ಸಾಧ್ಯ ಉಂಡು ಏರ್ಲ ಬಂಗಾರ ತಿಕ್ಕಂದಾಂಡ್ಲ ಏರ್ಲ ಬೆಜರೆ ಒಪ್ಪಿಜೆ ಅವು ದರಿದ್ರ ಅನ್ ಲೆಕ್ಕ ದೇಗಂದ್ರೆ ಎನ್ನಗ ಕಲಿ ಬೇರೆ ಬೇರೆ ಕಡಿನ ಮಾತ ಜಾಗ ಕೆಣ್ವೆಗೆ ಅಯ್ಯೊಕ್ಕ ನಲ್ಲ ಜಾಗ ಬೋಡು ಕೆಣ್ಣ ನನಗ ಕಡೇಕ್ ದೇವರಮ್ಮನರಿಗೆ ಸ್ವಲ್ಪ ಜಾಸ್ತಿ ಬಂಗಾರ ಉಂಟ ಅಲ್ಪ ಬೋದು ಕುಲ್ಲ ಪಣಪೆರಿಗೆ ಅಂಜಿಗ ಐಕೋಸ್ಕರ ಮಾತು ಏರ್ಲ ಬಂಗಾರ ತಿಕ್ಕಂದಾಂಡ್ಲ ಬೆಜರೆ ಬೋಬಿಜರೆ ತೆಂಗ ದರಿದ್ರ ಅನ್ಲೆಕ್ಕ ಅಂಜಿನಗ ಅಂಜಿನ ವಿಶೇಷವಾದ ಆ ಕಲಿ ದಾದ ಕೆಣಗ ನಮ್ಮ ವಿಶೇಷವಾದ ಮೀನಾಗ ಅಂಜನಿಗೆ ಪೊರು ಸುರುಟು ನಮ್ಮ ಮೀದಾಯಿ ಕೊಳ್ಳಿ ಸುರುಟು ಬೆರಿ ವಚ್ಚು ಏಕೆಂದ್ರೆ ಕಲಿ ಒಲ್ಪ ನಮ್ಮ ಮೀ ಮೈ ಮೈ ವಚ್ಚೋನ ಅಲ್ಪ ಬತ್ತು ಕೊಲ್ವೇನು ಸುರುಟು ಮಾತೆಲ್ಲ ವಚ್ಚು ಮೋನೇನೆ ಮೋನೆ ಬತ್ತು ಕೊಲ್ಲಿ ಕಲಿ ಕೊಲ್ವೆ ಲೆಕ್ಕ ಅಂಜಿನಗ ಸುರುಟು ಬೆರಿ ವಚ್ಚೋಡು ಒಂದು ಲೆಕ್ಕ ನಂಗ ಕಲಿ ಬತ್ತು ಬೇರೆ ಬೇರೆ ಕೊಲ್ವೆ ಬೇರೆ ಕೊಲ್ವೆ ಲೆಕ್ಕ ಅಂಜಿನಗ ಅಂಜಿನ ಬೇರೆ ಬೇರೆ ಕಡಿನ ಮಾತ ಕಲಿಗೆ ಜಾಗ ಕೊಡ್ತೇವೆ ಅಂಜಿನ ಅಂಚಿನ ವಿಶೇಷವಾದ ಬಂಗಾರ ನಮ್ಮ ದಾನ ಕೊರಿಯ ನನಗೆ ಮಸ್ತ್ ಪುಣ್ಯ ಇದ್ದ ಕಾಲಡ್ ಆమెను ಕೊರೆಲ್ಲ ಸಾಧ್ಯ ಇಜ್ಜಿ ಕಷ್ಟ ಕಾಲ ಸಾಧ್ಯ ಅನ್ಕೊಂಡಿದ್ದೆ ಅಂಚ ಕೆಲವು ಭೂದಾನ ಜಾಗನ ದಾನ ಕೋರ್ಪಿನಿ ಕೆಲವು ದೇವಸ್ಥಾನಗ ಪ್ರಾಣಿನಗಲ ಮಾತ ದೇವನ ಪುಣ್ಯ ಬೇಲೆ ಮಲ್ತೊಂದು ಇಟ್ಟು ನಂಗೆ ಐತ ಪುಣ್ಯಾಂಶ ನಂಗೆ ಬರಡು ಬಂದು ಭೂ ವಿಶೇಷವಾದ ಭೂಮಿನ ಜಾಗನ ದಾನ ಕೊರೊಂದಿತ್ತಾರೆ ಅಂಚ ಅಂಜೆ ಈ ಕಾಲಡ್ ನಮ್ಮ ಭೂಮಿ ದಾನ ಕೊರಕನ ಅವಲ ನಮ್ಮ ಕಷ್ಟ ಸಾಧ್ಯ ಅಂಚ ಯಾಗನ ಮಾತ ಮಲ್ತೊಂದಿತ್ತಾರೆ ಹೋಮ ಅಲ್ಲ ಯಾಗ ಅಂತ ಯಾಗ ಬಣ್ಣಗ ಅವು ಒಂದಿನ ನಡೆದಿದ್ದ ಹೋಮತ್ತು ಅವು ಯಾಗ ಬಣ್ಣಗ ಸಾವಿರ ವಿಶೇಷವಾದ ವರ್ಷಗಟ್ಟಲೆ ಮಲ್ಪಿನ ಅಂಚಿನ ವಿಶೇಷಮಾಯನ ಹೋಮ ಅಂಚಿನ ಅಂಚಿನ ರಾಜಸೂಯ ಯಾಗ ಅಶ್ವಮೇಧ ಯಾಗ ಮಲ್ಲ ಯಾಗ ಮಾತ ಉಂಟು. ಆ ಯಾಗನ ಮಲ್ಪ ಎಣ್ಣಗ ಈ ಕಲಿಗಾಟ ಸಾಧ್ಯ ಕಷ್ಟ ಸಾಧ್ಯ ಎಂಗನಗ ಒಂದಿನ ಅರ್ಧ ಗಂಟೆದಾಗ ನಂಗೆ ಗಣಹೋದ ಪೊಯ್ಗೆ ನಂಗೆ ತರೆದೊಂದು ಸಾಧ್ಯ ಹೆಚ್ಚು ಅಂಚ ಮಲಮಲ್ಲ ವರ್ಷಗಟ್ಟಲೆ ಹೋಮ ಮಲ್ಪಗ ಅವಲ ಕಷ್ಟ ಸಾಧ್ಯ ಅಂತ ಬಂದಿನ ಅಂಚ ಈತ ಮಾತ ದುಮ್ಮದಗುಲ ಮಾತ ಮಲ್ತೊಂದಿತ್ತೇರು ಒಂದು ಮಾತ ಕಲಿಯುಗದ ಜನಗಳಿಗೆ ಕಷ್ಟ ಸಾಧ್ಯ ಆನರ್ದ ಅವರ ಒಂತೆ ಬರ್ತರು ಒಂತೆ ಖರ್ಚಿನ ಮಸ್ತ್ ಪುಣ್ಯ ತಿಕ್ಕನ ವಿಶೇಷಮಾಯನ ಒಂಜಿ ದೇವನ ಆರಾಧನೆ ಬೂಡು ಬಂದು ಆ ಋಷಿಮಿಕುಲ ಮಾತ ಆ ಸೋತಪನಾಡಕ್ಕೆ ಪರ್ಣಾಪುರತಾನಗ ಆರು ಪೆರಿಗೆ ಎಂಕ್ ನಾರದರಿ ಪಣ್ಣಿನ ಒಂಜಿ ಪಾತ್ರ ಉಂಡು. ವಿಶೇಷವಾದ ನಾರದರಿಗೆ ಸಾಕ್ಷಾತ್ ವಿಷ್ಣು ದೇವರ ಪಣ್ಣಿನ ಪಾತ್ರ ಕಲಿಯುಗಡು ವಿಶೇಷವಾದ ಆ ದೇವರಿಗೆ ಮಸ್ತ್ ಪ್ರೀತಿ ಆಮಿನ ಪೂಜೆ ಅಂಚಿನ ಮಸ್ತ್ ಪುಣ್ಯ ತಿಕ್ಕಿನ ಅಂಚಿನ ಪೂಜೆ ಅವು ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ದೇವರನ್ನ ಆರಾಧನೆ ಮಲ್ಪೆರ ಅಗಲೆ ಬೋಡಾಪಿನ ಇಷ್ಟಾರ್ಥನ ಮಾತು ಯಾನ್ ಅನುಗ್ರಹ ಮಲ್ಪೆ ಅಂತ ಸಾಕ್ಷಾತ್ ವಿಷ್ಣುದೇವರೇ ನಾರದರಿಗೆ ಬಂಡನ ಪಾತ್ರರಿಗೆ. ಅಂಚ ನಾರದರು ವಿಷ್ಣುದೇವರ ಕೂಡ ಪ್ರಶ್ನೆ ಪಾಡಿರು, ನನಗೆ ಪೂಜೆ ಮಲ್ಪೋಡು ಬಂಡ ಸರಿ, ಆಂಡ ಈಗ ದಾದ ಊಟವಿನ ವ್ಯವಸ್ಥೆ ಎಂಚಾಗಿ ಯಾಪ ಮಾತ ಮಲ್ಪುಡು ಮಾತು ವಿಸ್ತಾರವಾದ ಪಣು ಬಂಡಾನಗ ಐಕ ಬಂಡರಿಗೆ ಒಂದು ಸತ್ಯನಾರಾಯಣ ದೇವರನ್ನ ಆರಾಧನೆ ಮಂಪಿನ ಅವು ವಿಶೇಷವಾಯಿನ ಪೂಜೆ. ದೇಗ ಕೆಣ್ಣಗ ಬೇತೆ ಮಾತ ನಮ್ಮ ಇಲ್ಲು ಕೆಲವು ಮಾನಗ ಅಥವಾ ಬೇತೆ ನಂಗೆ ಶಾಂತಿ ಮಲ್ಪೋಡು ನಮ್ಮ ನಕ್ಷತ್ರ ಮಾತು ತೂಡು ದಿನ ತೂಡು ವಾರ ತೂಡು ಒಂದು ಮಾತು ಅಂಚತ್ತು ನೆಕ್ ಪಂಚಾಂಗನೇ ತುವೆರೆಜ್ಜಿ ಐನ ಬಗಿಲ ಪಂಚಾಂಗ ವಿಶೇಷವಾದ ನಕ್ಷತ್ರ ವಾರ ಕನ ಎವುಲ ತುವೆರೆಜ್ಜಿ ಅಂಚಿನ ವಿಶೇಷವಾಯಿನ ಪೂಜೆ ಅವು ಸತ್ಯನಾರಾಯಣ ದೇವರನ್ನ ಆರಾಧನೆ. ನೆಕ್ ಪೊರ್ತು ಎವು ಪೊರ್ತಲ ಮಲ್ಪೊಲಿ ಅವು ವಿಶೇಷವಾಯಿನ ನಗ ಕಾಂಡೆಲ ಮಲ್ಪೊಲಿ ಮಧ್ಯಾಹ್ನ ಬಯ್ಯ ರಾತ್ರಿ ಏತು ಪೊರ್ತ ಮೈಪಿನ ವಿಶೇಷವಾಯಿನ ಪೂಜನೆ ಅವು ಸತ್ಯನಾರಾಯಣ ದೇವರನ್ನ ಆರಾಧನೆ. ನೆಕ್ ದಾದಮಾತ ಬೋಡು ಕೆಂಡ ಪತ್ರಂ ಪುಷ್ಪಂ ಬಲಂ ತೊಯಂ ಯೋಮೇ ಭಕ್ತಿಯ ಪ್ರಯಚ್ಛತಿ ಪತ್ರಾವಡು ಪುಷ್ಪಾವಡು ಫಲಾವಡು ನೀರಾವಡು ಅವಿನ ಭಕ್ತಿರದಾವರ ಶ್ರದ್ಧೆದಾವರ ಅರ್ಪಣೆ ಮಲ್ಪಲೆ ಎಂದು ಸಾ ವಿಷ್ಣುದೇವರೇ ಪಂಡರಿಗೆ. ಐಕೋ ನೈವೇದ್ಯಕ್ಕೆ ದಾದಾಗೆನಗ ಸಹಪಾದ ಒಂಜೇಗಾಲ ಪ್ರಮಾಣಡು ಗೋ ಶೀಢವಾದ ರಂಭಾಫಲಂ ಶೀಢವಾದ ರಂಭಾಫಲ ಪಂಡಗ ಭಾರತ ಪರಂದು ಅಂಜನೆ ಪೆತ್ತದ ಬೇರು ಪೆತ್ತದ ಶೀಢವಾದ ನೈನ್ ಪಾಡೊಂದು ಗೋದಿರ ವೈಜಿ ನಾನು ಅರಿ ಐಕ ಶೀಢವಾದ ಬೆಲ್ಲ ಇಜ್ಜಿ ನನಗೆ ಸಕ್ಕರೆ ಇಂಚ ಐನು ದ್ರವ್ಯನ ಪಾಡೊಂದು ಸಬಾದ ಭಕ್ಷಣ ಮಲ್ತದು ಶೀಢವಾದ ದೇವರ ಸಮರ್ಪಣೆ ಮಲ್ತದು ಬತ್ತಿನಂಜನ ಭಕ್ತನ ಮಾತವಿನ ಪ್ರಸಾದ ಕೊರ್ದು ಆ ಪ್ರಸಾದನ ಸ್ವೀಕಾರ ಮಲ್ತಾ ನನಗ ದಾದ ಅನುಗ್ರಹ ಮಲ್ಪೆಯಾಗೆಣ್ಣಗ ದುಃಖ ಶೋಕಾದಿ ಶಮನಂ ಧನಧಾನ್ಯ ಪ್ರವರ್ಧನಂ. ನನ್ನ ದುಃಖ ಬಕ ಶೋಕ ರಡ್ಡಲ ಬೇನೇನೆ ಲೆಕ್ಕ ಅಂಡ ಈಗ ಅರ್ಥ ಕಲ್ಪನೆ ಬೇತೆ ಬೇತೆ ಮಲ್ತೇನೆ ಪಂಡ ನನಗೆ ದುಃಖ ಪಂಡ ನಾನು ಕೆಲವು ಮಾತು ಸಮಸ್ಯೆ ಇತ್ತು ನನಗೆ ನಮ್ಮ ನಾಲ್ಕು ಜಂಟ ಪಂಪ ಮನಸ್ಸು ಹಗುರ ಅಂಡು ಪಂಡ್ ಮನಗ ಸಮಸ್ಯೆನ ಮಾತ ಪಂಡ್ರೆ ಸಾಧ್ಯ ಉಂಟು. ಕೆಲವು ಶೋಕ ಮಂಡಗ ಬೇನೆ ಸಮಸ್ಯೆ ಪುಂಡು ಅವನು ಪಂಡ್ರಲ ಆಪುಜಿ ಅಂಚ ರಡ್ಡಿ ರೀತಿಯ ಬೇನೆಲ್ಲ ಏನು ಪರಿಹಾರ ಮಲ್ಪೆ ಅಂದು ಸತ್ಯನಾರಾಯಣ ದೇವಿನ ವಿಶೇಷವಾದ ಪೂಜೆ ಅಂಕ ಬರ್ಪುಂಡು. ದುಃಖ ಶೋಕ ಶಮನಂ ಧನಧಾನ್ಯ ಪ್ರವರ್ಧನ ಧನಧಾನ್ಯ ಮಾತ ಅಭಿವೃದ್ಧಿ ಆಪುಂಡು ಸೌಭಾಗ್ಯ ಸಂತತಿಕರಂ. ನನ್ನ ಸೌಭಾಗ್ಯ ಸೌಭಾಗ್ಯ ಮಣ್ಣ ದಾದಾಗೆಣ್ಣಗ ನಂಗೆ ಕಾಲ ಕಾಲಿಗೆ ಮಾತಲ್ಲ ತಿಕ್ಕೊಂಡು ಬೋಣ ನಂಗೆ ಸೌಭಾಗ್ಯ ಅಂತ ನಂಗೆ ಕಾಲ ಕಾಲ ವಿದ್ಯೆ ಪೊರ್ಲುಡು ಕಾಲ ಕಾಲ ಬೋಡ ಆಮೆ ಎಡ್ಡೆ ವಿದ್ಯೆ ಉದ್ಯೋಗ ಅಂಜನೆ ಕಾಲ ಕಾಲ ಮದುವೆ ಜೋಕುಲು ಒಂದು ಮಾತು ನಂಗೆ ಕಾಲ ಕಾಲ ನೀ ಪೊರ್ಲುಡು ಇಲ್ಲ ಒಂದು ಮಾತು ನಂಗೆ ಸಮಯ ಸಮಯ ಸಿಕ್ಕಂದ ನನಗೆ ಈಗ ಸೌಭಾಗ್ಯ ಪಂಡಿರ ಅಂಜನೆ ಅಂಜ ಸೌಭಾಗ್ಯನ ಸಂತತಿಕರಂ ಸರ್ವತ್ರ ವಿಜಯ ನನ್ನ ಎಡ್ಡಿದೆ ಸಂತತಿ ಅಂತ ಕೆಲವು ಮಾತು ಮಾಡ್ಬೇಕು. ನಂಗೆ ಮಗೆಯಲ್ಲಿ ದಾಲ ಪೋಡಿಗೆ ಹೆಜ್ಜಿನ ಅಂಡ ಇತ್ತದ ಕಾಲ ಎಂಚ ಮಗೆ ಪುತ್ರೇ ಮಣ್ಣಗೆ ಸಂಸ್ಕೃತ ಪುತ್ರ ಅಂದರ್ಥ ಪುತ್ರನ ಅರ್ಥದಾದ ಕೆಣ್ಣಗ ಆ ವಿಶೇಷವಾದ ಮಗೆ ಆವುಡು ನನಗೆ ಐಕೆ ಅರ್ಥ ಬೇರು ಜೀವತೋ ವಾಕ್ಯಕಿರಣಾತ್ ಆ ಮಗೆ ಆಯನೇ ಪಪ್ಪಮ್ಮನ ಪಾತನ ಪೊಲ್ಲುಡು ವಾದ ಪಾಲನೆ ಮಲ್ಪುಡು ಅಗಲಿಗೆ ಪ್ರಾಯಕಾಲಡಾನಗ ಅಗಲಿಗೆ ಪೊಲ್ಲುಡು ತೂವನುಡು ಅಗಲಿಗೆ ಪ್ರಾ ಕಾಲನಂತರವಾದ ಅಗಲಿ ಬೋಡಾಪಿನ ಕರ್ತವ್ಯ ಮಲ್ತೇಂದನಗ ಈ ಮಗೆ ಆಯನಗೆ ಸಾರ್ಥಕ ಅಲ್ಲಿ ಅಂಚಿನ ಎಡ್ಡೆ ಸಂತತಿ ಬೋಡು ನಾನ ನಂಗೆ ವಿಶೇಷವಾದ ಆ ದೇವನ ಅನುಗ್ರಹ ಬೋಡು ಒಂದು ನನಗೆ ವಿಶೇಷವಾದ ಸಮಾಜದ ನಂಗೆ ಆ ಮಗನದಾವರ ಏನ ಮಗಿಗೆ ವಿಶೇಷವಾದ ನಂಗೆ ಎಡ್ಡೆ ಗೌರವ ಬೋಡು ನನಗ ಈಗ ದೇವನ ಅನುಗ್ರಹ ಬೋಡು ಹಾಲು ಪಾತ್ರೆ ಬತ್ತನ ನನಗೆ ನಂಗೆ ಈಗ ಮುಖ ಆ ಅಂಚಿನ ಮಗಿ ಇತ್ತದ ನಂಗೆ ಬುಡ್ಚಿ ಪಮ್ಮಿನ ಒಂದು ಭಾವನೆ ಬರ್ಪುಣ ಅಂಚಿನ ಅಂಚಿನ ಬೊಚ್ಚಾಂಜ ನಂಗೆ ವಿಶೇಷವಾದ ಬರೆ ಬಲ್ಲಿ ನನಗೆ ದೇವನ ಅನುಗ್ರಹ ಇತ್ತನ ಬಾಲೆ ಬೋಡು ನನಗೆ ಈಗ ವಿಶೇಷವಾದ ಸತ್ಯನಾರಾಯಣ ದೇವನ ಅನುಗ್ರಹ ಬೋಡು ಬಂದಿರು ಅಂಜಿನ ಸೌಭಾಗ್ಯ ಸಂತತಿಕರಂ ನನ್ನ ಸರ್ವತ್ರ ವಿಜಯಪರ ನಾ ಮಾತ ಕೆಲಸ ಇಡ್ಲ ನಂಗೆ ಜಯನ ಗೆದ್ಕೊರ್ಪೇರು ಅಂದ್ಪಂಡಿರ ಅಂಚಿನ ಸಾಕ್ಷಾತ್ ವಿಷ್ಣುದೇವರೇ ನಾರದರಿಗೆ ಬಂಡಿರು ನಾರದಿರ ಆ ಸೂತಪುರಾಣಿಗೆ ಬಂದು ಅಲ್ಪ ಇತ್ತನ ಋಷಿಮುನಿಗಳ ಮಾತು ಈ ವಿಶೇಷವಾದ ಪೂಜನ ವಿಚಾರ ಮಾತ ಬಂದು ಆ ಕಲಿಯುಗಡಾನಗ ವಿಶೇಷವಾದ ವ್ಯಂಜ ಮಾತ ಮಲ್ಪುಡು ಬಂದು ವಿಧಿ ವಿಧಾನ ಮಾತ ನಂಗೆ ವಿಶೇಷವಾದ ಸ್ಕಾಂದ ಪುರಾಣ ಮಾತ ಸೂಚಪಾದ ಕೊರೆ ಏನು ಲೆಕ್ಕ ಅಂಚಿನ ಅಂಜನ ವಿಶೇಷವಾದ ದೇವರ ಆರಾಧನೆ ಪತ್ರಂ ಪುಷ್ಪಂ ಫಲಂ ತೊಯಂ ಏಮೇ ಭಕ್ತಿಯ ವಿಶೇಷವಾದ ಭಕ್ತಿರ ದಾವರ ಶ್ರದ್ಧೆ ದಾವರ ಆರಾಧನೆ ಮಲ್ಪಿರ ಅಗಲಿಗೆ ವಿಶೇಷವಾದ ಅನುಗ್ರಹ ಮಲ್ಪೆ ಅಂತ ಬಂಡಿರ ನನಗ ನಂಗೆ ಗಜೇಂದ್ರ ಮೋಕ್ಷ ಒಂದು ಕತೆ ಬರ್ಪುಂಡು ಮನಗ ಆ ದೇವರಿಗೆ ದಾಲ ಬೋಡು ಎನಗ ವಿಶೇಷವಾದ ದೇವರ ದಾಲ ಬೋಡ್ಚಿ ದೇನಗ ಅನುರೇಣ ತನಕ ಅಷ್ಟ ಪರಿಪೂರ್ಣ ಗೋವಿಂದ ದೇವರ ಪರಿಪೂರ್ಣ ರಾದೇವುಲ್ಲೇರು ಅಂಚ ಮನಗ ಬೊಕ್ಕ ದೇವರ ಮದ ಕೊರ್ಪಿನಿ ಜೋಕಳ್ಳ ಪಂಪ ದೇವರ ದಾಲ ಬೋಡ್ಚಿ ಪೂರ ದೇವರನೇ ನಾಂಡ ಪೂರ ದೇವರ ಕೊರ್ಪಿನಿ ನಮ್ಮ ಬಂದ ಮಣ್ಣಗ ಐಕ ಅರ್ಥ ಮಲ್ಪೇರು ಆ ದಾಸರಿ ಪಂಪೇರು ವಿಶೇಷವಾದ ಪೂರಲ್ಲ ದೇವರೇ ನಾನಗ ನಮ್ಮ ದೇವರಿಗೆ ವಿಶೇಷವಾದ ಭಕ್ತಿರ್ದಾವರ ಶ್ರದ್ಧೆದಾವರ ಅರ್ಪಣೆ ಮಲ್ತಾ ಅಂದಾನಗ ದೇವರ ನಂಗೆ ಅನುಗ್ರಹ ಮಲ್ಪೇರು ಏನು ಲೆಕ್ಕ ನಂಗೆ ಗಜೇಂದ್ರ ಭೂಷಣ ಕತೆ ಬರ್ಪುಂಡು. ಗಜೇಂದ್ರ ಮಣ್ಣಗೆ ಮಲ್ಲ ಒಂಜಿ ಆನೆದ ರಾಜಗೆ ಅತ್ಯಂತ ಬಲಿಷ್ಠ ರಾಜೆ ವಿಶೇಷವಾದ ಅಂಚಿನ ಆ ಆನೆ ನೀರಿಗೆ ಪರಿಗೆ ಒಂದು ಒಂಜಿ ಮಲ್ಲ ಕೆದುಗು ಬೋನಾ ಪೊರ್ತಾನಗ ಒಟ್ಟುಡು ಎಲ್ಲಿ ಆನೆ ಮಲ್ಲೆಲ್ಲ ಮಾದ ಬತ್ತು ಒಟ್ಟುಡಿಗೆ ಓಂದುಂಡಿಗೆ ಆ ನೀರು ಪರಿಗೆ ನೀರಿಗೆ ಜಪ್ಪಣ ಪೊರ್ತಾನಗ ನೀರುಡಿತ್ತಿನ ಮೊಸಳೆ ಪಂಪಿನ ಆ ಆಜಿ ಗಜೇಂದ್ರ ಪಂಪಿನ ಆನೆದ ಕಾರಣ ಖಚಿತ ಬಸಂಬೋಡಿಗೆ ಏತು ವಿಶೇಷವಾದ ಈ ಕತೆ ಪಂಪಿರಗನಾಗ ರಕ್ತದ ಹೋಗುಳಿ ಆ ನೀರು ಪೋಂದಿ ಪುಂಡಿಗೆ ಏತು ಬಲಬಾರ್ದ ಮಿತ್ತು ಒಯ್ತು ನಾನ್ಲ ಆ ಆನೆಗೆ ಮಿತ್ತು ಬರೆ ಸಾಧ್ಯ ಆಪುಜಿಗೆ ಒಟ್ಟಿತ್ತಿನ ಆನೆಲು ಮಾತ ಬಲಬಾರ್ದ ಮಿತ್ತು ಒಯ್ಪರೆ ಪ್ರಯತ್ನ ಮಲ್ಪೆರು ಏತು ಮಲ್ತನ ಸುಮಾರು ದಿನ ಆಪುಂಡು ಏತು ಮಂಜ ಆನೆಲು ಮಾತ ಪೆರೆ ಬರೆ ಸೋನ ಮಲ್ಪಗಿದೆ ಏನಾಗ ಒಂದನ ಬೇಲೆ ಆಯ್ಜಿ ಪಂಡು ಏನಾಗ ಆ ನೀರುಡಿಪ್ಪಿನ ಮೊಸಳೆಗೆ ಮಸ್ತ್ ನೂದು ಆನೆದ ಬಲ ಲೆಕ್ಕ ಅಂಚಿನಾಗ ಏತು ಮಕ್ಕಳಿಗೆ ಬಲಬಾರ್ದ ಮಿತ್ತು ಒಯ್ತೇನೆ ಆ ಆನೆಗೆ ಬರೆ ಸಾಧ್ಯ ಆಪುಜಿ ಕಡೆಗೆ ಆ ಮಾತ ಆನೆಲ್ಲ ಪೋದು ಕಡೆಗೆ ಒಂಜೇ ಆನೆ ಉರಿಯುಂಡಿಗೆ ಗಜೇಂದ್ರ ಪಂಪಿನ ಆನೆ ಉರಿಯುಂಡಿಗೆ ಮಸ್ತ್ ಅಹಂಕಾರ ಇತ್ತನಿಗೆ ಪೂರ ಅಹಂಕಾರ ಪೂರ ಜಪುಂಡಿಗೆ ನನ್ನ ದಾಲೆಜ್ಜಿ ಎಂಟ ಬಲ ಉಂಡು ನಾನು ಏನುಂಟು ಮಾತ್ರಲೆ ಇತ್ತೇನೆ ಎಂಟೆ ಬಲ ಇಜ್ಜಿ ನನಗೆ ಏರ್ಲ ಇಜ್ಜಿ ಪಂಪಿನ ಒಂಜಿ ಜ್ಞಾನೋದಯ ಅದು ನೀರುಡಿತ್ತಿನ ಒಂಜಿ ಕಮಲ ಪುಷ್ಪ ನೀ ಸೊಂಡೆ ಎಳ್ದೆತ್ತದು ದೇವರೆಂಗೆ ಹೀರೇ ಗತಿ ಪಂಡು ನೀರಿಗೆ ಅರ್ಪಣೆ ಮಲ್ಪುಂಡಿಗೆ ಅದಗ ದೇವರಿಗೆ ಕಾತೊಂದಿಪ್ಪರಿಗೆ ಏತು ಪೊರ್ತಿ ಮೇಲೆ ಲೆಪ್ಪೆ ಪಂಡ್ ಪಣಗ ವಿಶೇಷವಾದ ಆ ಗರುಡ ಗರುಡನ ಎರುನು ಬತ್ತದು ಆ ಮಹಾವಿಷ್ಣು ದೇವರು ಆ ಗಜ ಮೊಸಳೆಯನ್ನು ಸಿಗದಿದ್ದು ಆ ಗಜೇಂದ್ರಗೆ ಮೋಕ್ಷನ ಕೊರ್ಪೆರು ಅಂದು. ಐತ ಕಥೆದ ಸಾರಾಂಶ ದಾದ ನನಗ ಶೇಷವಾದ ಆನೆ ದಾಲ ಪೋದು ದುಡ್ಡು ಕೊಡ್ದು ದಾಲ ಪೂ ಬಸ ಇಜ್ಜಿ. ಐಟ್ ಬೊಕ್ಕ ನೀರನ್ನು ಕೊಡೋದು, ಪೂವನ್ನು ಕೊಡೋದು ಕೂಡ ದೇವರ ಫಟಕೆ ದಾಲ ಕೊಣ ಪಾಯಿಜ್ಜಿ. ಪನ್ನಗ ದೇವರು ಓಲ ಲೆತ್ತೆರೆ ಬರ್ಪಿಡಿ ಮಮ್ಮಿನಗ ದಾದ ಕೇಣಗ ಭಕ್ತಿ ಬೊಕ್ಕ ಶ್ರದ್ಧೆ ಅಂದು. ಕಣ್ಣು ಮುಚ್ಚಿ ದೇವರು ಎಂಕ್ ಈರೇ ಗತಿ ಪಂಡು ನೀರಡೇ ಗೆತ್ತಿನಿ, ಆ ನೀರಿಗೆ ಪಾಡ್ನಿ ಅನಗ ಶೇಷವಾದ ಆ ದೇವರ ಬತ್ತೆರ ಲೆಕ್ಕ. ಅಂಜನಗ ಶೇಷವಾದ ದೇವರಿಗೆ ಬೋಡಾಪಿನ ಭಕ್ತಿ ಬೊಕ್ಕ ಶ್ರದ್ಧೆ ಮುಖ್ಯ. ಅಂಜನಗ ಅಂಜಿನ ಶೇಷವಾದ ಆ ಕಥೆದ ಸಾರಾಂಶದ ಅಂಕ್ ಭಕ್ತಿ ಬೊಕ್ಕ ಶ್ರದ್ಧೆದ ಬಗ್ಗೆ ನಂಗೆ ಅಂದಾಜಾಪುಂಡು. ಅಂದಾಜು ಪನ್ನಗ ಅಂಚಿನ ದೇವರನ ಆರಾಧನೆನು ಶೇಷವಾದ ಕಲಿಯುಗಡ ಅನಗ ಮಸ್ತ್ ಜನಕುಲು ಮಾತ ದೇವನ ಆರಾಧನೆ ಮಲ್ತಿರು. ಕೆಲವು ಮಾತ ಪರಕೇನು ಪಣ್ಣೊಂದು ಎಂಕ್ ಶೇಷವಾದ ಎಡ್ಡೆ ನನಗೆ ಇನ್ನು ಪೂಜೆ ಮಲ್ಪೆ ಪಂಡ ಸಂಕಲ್ಪ ಮಲ್ತದು ಆ ದೇವನ ಆರಾಧನೆ ಮಾತ ಮಲ್ತೊಂಬೋತಿರು. ಕೆಲವು ಮಾತ ಕಷ್ಟ ಕಾಲಡು ಒಂದೊಂದಿನೇ ದುಡ್ಡು ಮಾತ ಒಟ್ಟು ಮಲ್ತದು ಎಂಕ್ ಶೇಷವಾದ ದೇವನ ಅನುಗ್ರಹ ನನಗೆ ಪೂಜೆ ಮಲ್ಪೆ ಪಂಡು ಸಂಕಲ್ಪ ಮಲ್ತದು ಆ ಪೂಜೆ ಮಾತ ಮಲ್ತಿರು. ಅಂಚನೆ ಈಗ ಲೀಲಾವತಿ ಕಲಾವತಿ ನಗಲ ಪುದಲ್ಲ ವಿಶೇಷವಾದ ಒಂಜಿ ಕತೆ ಬರ್ಪುಂಡು. ಪನ್ನಗ ಆ ಜೋಕುಲು ದಾಂತನ ಸಂದರ್ಭಡು ವಿಶೇಷವಾದ ಆ ದಂಪತಿಲು ಆ ನೀರುದ ನದಿ ತೀರಕ್ಕೆ ಪೋನಾ ಪಡ್ತಾನಗ ಒಂಜಿ ಪ್ರಸಾದ ಕೊರ್ಪೆರಿಗೆ. ದಾದ ಪ್ರಸಾದ ಕೇಣಗ ಒಂದು ಸಪಾದ ಭಕ್ಷ್ಯ ಎಂಕಲೆ ಜೋಕುಲು ಇತ್ತೀಜಿ, ಜೊಂಗ್ ಜೋಕುಲು ಆನಂದಾನಗ ಈ ಪೂಜೆ ಮಲ್ಪ ಪಂಡ ಸಂಕಲ್ಪ ಮಲ್ತಿತ್ತ ದೇವರ ಎಂಕಲೆ ಅನುಗ್ರಹ ಮಲ್ತಿರು. ಆನಂದ ಎಂಕಲೆ ಪೂಜೆ ಮಲ್ತದ ಪ್ರಸಾದಕ್ಕೆ ತೊನ್ನೆ ಬಂದು ಆ ವಿಶೇಷವಾದ ಕೊರ್ನಾ ಪಡ್ತಾನಗ ಮುಗುಲ್ಲ ಆ ದಂಪತಿಲು ವಿಶೇಷವಾದ ಆ ವ್ಯಾಪಾರ ಚೆನ್ನದ ವ್ಯಾಪಾರ ಮಲ್ಪಿನ ಅಂಚಿನ ದಂಪತಿಲು ಆ ಸಂಕಲ್ಪ ಮಲ್ತೊಂದು ವಿಶೇಷವಾದ ಯೋಚನೆ ಮಲ್ತೊಂದು ಇಲ್ಲ ಬರ್ಪೆರಿಗೆ. ಇಲ್ಲ ಬತ್ತದು ದೇವರ ದೀಪ ಬತ್ತಾದು ದೇವರ ಸಂಕಲ್ಪ ಮಲ್ತದು ದೇವರ ಪ್ರಾರ್ಥನೆ ಮಲ್ಪೆರಿಗೆ. ವಿಶೇಷವಾದ ಎಂಕಲಿಲ್ಲ ಆ ಜೋಕುಲಿ ಜಿ ಜೋಕುಲು ಆನಂದಾನಗ ಎಂಕುಲು ಜಿ ಸತ್ಯನಾರಾಯಣ ದೇವನ ಆರಾಧನೆ ಮಲ್ಪ ಪಂದು ಸಂಕಲ್ಪ ಮಲ್ತದು ವಿಶೇಷವಾದ ದೇವರ ಪ್ರಾರ್ಥನೆ ಮಲ್ತದು ಆ ವಿಶೇಷವಾದ ಪ್ರಾರ್ಥನೆ ಮಲ್ಪ ಪಡ್ತಾನಗ ವಿಶೇಷವಾದ ದೇವನ ಅನುಗ್ರಹದವರ ಆ ಕಲಾವತಿ ಪಂಪಿನ ವಿಶೇಷವಾದ ಲೀಲಾವತಿ ಪಂಪಿನಾಲು ಬಂಜಿನಾತಿ ಆಪಲು ಆ ಬಂಜಿನಾಲ ಬೊಕ್ಕ ವಿಶೇಷವಾದ ಒಂಜಿ ಆ ಪೊಂಡು ಬಾಲಿಗೆ ಜನನ ಕೊರ್ಪಲಿಗೆ. ವಿಶೇಷವಾದ ಲೀಲಾ ಕಲಾವತಿ ಪಂದು ಆ ಪುದರ್ನ ಕೊರ್ಪೆರು. ಆ ಸಂದರ್ಭಡ್ ವಿಶೇಷವಾದ ಉಡದಿ ನೆನಪು ಮಲ್ಪಲಿಗೆ ನಂಗೆ ದೇವನ ಅನುಗ್ರಹ ಆದಾರ್ದ ಆ ದೇವನ ವಿಶೇಷವಾದ ಸಂತತಿನ ಅನುಗ್ರಹ ಮಲ್ತೇರು. ಆ ದೇವನ ಒಂಜಿ ಪೂಜೆನ ನಮ್ಮ ಪರಕಿನ ಸಂದಾಗ ಬಂದು ಆ ಕಂಡನೆ ಬಣ್ಣ ಪಡ್ತಾನಗ ಅದಕ್ಕೆ ಪಣಪೆಗೆ ಬಾಲೆ ಎಲ್ಲಿ ಬಾಲೆ ತಾಲೆ ಗೊತ್ತಾಬಜಿ ಅಂತ ಬಾಲೆ ಮಲ್ಲೆ ಆವಿಡ ಬಂದು ನಮ್ಮ ಪೂಜೆನ ದುಂಬಾಡುವೆಗೆ. ಶಿಲ್ಲ ವಿಶೇಷವಾದ ಅಗಲಿಗೆ ಆ ಬಾಲೆ ಮಲ್ಲೆ ಆಪಂಡು ಬಾಲೆ ಮಲ್ಲೆ ಆದ ವಿಶೇಷವಾದ ಆ ಬಾಲೆ ಪ್ರಾಯಕಾಲ ಬಣ್ಣ ಪಡ್ತಾನಗ ನನ್ನ ಮದ್ಮೆದ ಸಮಯ ಬರ್ಪುಂಡು. ಅದಕ್ಕೆ ನನ್ನ ಆಣು ತೋಡು ಬಣ್ಣ ಪಡ್ತಾನ ಕುಡಲ ನೆನಪು ಮಲ್ಪಲಿಗೆ ಕಂಡೆ ಬಿಡದಿ ವಿಶೇಷವಾದ ಆ ದೇವನ ಆರಾಧನೆ ಮಲ್ಪ ಬಾಕಿ ಉಂಡು ನಮ್ಮ ಪೂಜೆ ಮಲ್ಪಗ ಎಣ್ಣಗ ಐಕೆ ಮನ್ಪೆ ಕಣ್ಣೀರಿ ಬಿಡದಿ ಒಟ್ಟು ಕುಲ್ಲುದು ದೇವನ ಆರಾಧನೆ ಮಲ್ಪಗ ಬಂದು ಕುಡಲ ಪೂಜೆನ ದುಂಬಾಡರಿಗೆ. ಅದಕ್ಕೆ ವಿಶೇಷವಾದ ಮದ್ಮೆ ಮಾತ ಆಪುಂಡು ಮದ್ಮೆದ ಗೌಜಿದು ಪೂಜೆ ಪೂಜೆ ಮಾತ ಮದತ್ತು ಪೋಪುಂಡು ಒಂಜಿ ಮಲ್ಲ ಒಂಜಿ ಚಿನ್ನದ ವ್ಯಾಪಾರ ಬರ್ಪುಂಡಿಗೆ ಇರ್ವೆಲ್ಲ ಅದಕ್ಕೊಂದು ಆ ವ್ಯಾಪಾರಗೋಸ್ಕರವಾದ ಪರದೇಶಕ್ಕೆ ಪೋಪೆರಿಗೆ. ಆ ಪೊರ್ತಾನಗ ವಿಶೇಷವಾದ ಆ ದೇವರ ಒಂಜಿ ಅವಗ್ರಪೆ ಅಂತ ಪನ್ನಗ ಪರಕೆ ಒಂಜಿ ಸಂದ ಒಂಜಿ ಸಮಯ ಉಂಡು ಒಂದು ಒಂಜಿ ಸಮಯ ಮೀರಿನಾನಗ ಅವು ಬೊಕ್ಕ ನಂಗೆ ತೊಂದರೆ ಆಗಿ ಅಂಗ್ ಪರಿಹಾರ ಪರಿಣಾಮ ಆಪುಂಡು. ಅಂಚಿನಗ ಅಂಚಿನ ವ್ಯಾಪಾರ ಪೊರ್ತಾನಗ ಆ ಒಂಜಿ ವ್ಯಾಪಾರ ಪೋಪಿನ ಸಂದರ್ಭ ರಾಜನ ಆಸ್ಥಾನದ ಇರ್ಪಿನ ವಿಶೇಷವಾದ ಚಿನ್ನ ಬಂಗಾರ ಮಾತ ವಿಶೇಷವಾದ ಆ ಕಲಿರ ನಗುಲ ಮಾತ ಬಸಂಬತ್ತದು ಆ ಪಾರಂಬದಿನ ಉಪಯೋಗ ಅದಗ ಆ ವಿಶೇಷವಾದ ರಾಜ ಭಟರ್ ನಗುಲ ಮಾತ ಅಗಲಿನ ಗಿಡ್ಡ ಮರಂದು ಪೇರು ಮೊಗಲು ವಿಶ್ರಾಂತಿಗೆ ಒಂಜಿ ಕಡೆ ಕೊಲ್ಲ ಪಡ್ತಾನಗ ಆ ಕಲಿವೆರ್ ನಗುಲು ಪಸಿಯರ ನಾನೆಗಳ ಜೀವಕ್ಕೆ ಪೆಟ್ಟ ಆಪಡ ಬಂದು ಆ ಬಂಗಾರ ಮಾತ ಮೊಗಲ ಕೈ ಇದ್ದಿದ್ದು ಅಗಲು ಪಾರ ಪಾತು ಪೋಪೆರಿಗೆ. ಅದಗ ದಾದಾಪುಂಡು ಆಗಲಿಗೆ ವಿಶೇಷವಾದ ಆ ಭಟರ್ ನಗಲಿಗೆ ರಾಜ ಭಟರ್ ನಗಲಿಗೆ ಮಾತ ಆ ಚಿನ್ನ ಬಂಗಾರಲ ತಿಕ್ಕೊಂಡು ಕಲಿವೆರ್ಲ ತಿಕ್ಕಲ್ಲಿ ಬಂದು ಮೊಗಲಿನ ವ್ಯವಹಾರ ವಿಶೇಷವಾದ ವಿಚಾರಣೆ ಮಲ್ಪಜರಿ. ವಿಚಾರಣೆ ಮಲ್ಪಂದೇನೆ ಅಗಲಿನ ಕಾರಾಗೃಹ ಜೈಲಿಗೆ ಬಾರ್ದು ಬಿಡ್ಪೆರಿಗೆ. ಮೊಗಲಿಗೆ ಮೊಗಲಿ ದೇವನ ಅನುಗ್ರಹ ಇಜ್ಜಿ ಆನಂದವರ ಆ ಒಂಜಿ ಸಂದರ್ಭ ಬರ್ಕೊಂಡು ಅದಾದ್ಮ್ಯಾಗ ವಿಶೇಷವಾದ ಮುಲ್ಪ ಆ ಇಲ್ಲಡ್ಲ ಗಂಜನಿಗೆ ಕಲಾ ಲೀಲಾವತಿಗಳಿಲ್ಲ ಇಲ್ಲಡ ಮಾತ ಕಲಿರ ಮಾತ ಪೊಗುಲ್ದು ಪೊಗಿದು ವಿಶೇಷವಾದ ಇಲ್ಲಡಿತ್ತಿನ ಮಾತ ಬಂಗಾರಲ ಮಾತ ಪೋಪುಂಡು ಅಗಲಿಗೆ ನಟ್ಟಿನಂಚಿನ ಪರಿಸ್ಥಿತಿ ಬರ್ಪುಂಡು. ವಿಶೇಷವಾದ ಆ ಒಂಜಿ ನಟು ಆ ಮಗಲು ವಿಶೇಷವಾದ ನಟದು ಪ್ರಸಾದ ಬಸರ್ಪ ಇಲ್ಲಗ ಪ್ರಸನ್ನ ಬರ್ತಾನಗ ಅಪ್ಪೆಡ ಪಂಪಲಿಗೆ ನಾನು ಪ್ರಸಾದ ಕೊರಿಯ ಸಪಾದ ಪಕ್ಷಗೆ ಬಂದು ಅಪ್ಪೆಡ ಕೊರ್ನಾ ಪಡ್ತಾನಗ ಅದಗ ಅಪ್ಪೆಗೆ ಜ್ಞಾನೋದಯ ಆಪುಂಡಿಗೆ. ಈತ ಮಾತ ಸಂದರ್ಭ ನಂಗೆ ಸಮಸ್ಯೆ ಬರೆ ಕಾರಣನೇ ನಾವು ಈತ ಮಾತ ಪೂಜೆ ಮಲ್ಪಂದಿನ ಅಂಚನಾಗ ಈ ವಿಶೇಷವಾದ ನಮ್ಮಂಜಿ ದೇವರ ಪ್ರಾರ್ಥನೆ ಮಲ್ಪಗ ನಂಗೆ ಈತ ಮಾತ ಸಮಸ್ಯೆ ಮಾತ ಪರಿಹಾರ ಅವಡು ಕಣ್ಣನೆ ನಗಲ ಬರಡು ಅಗಲೆಲ್ಲ ವಿಶೇಷವಾದ ದೇವನ ಅನುಗ್ರಹದಾವರ ಎಂಗ್ಲೆ ಮಾತ ಎಡ್ಡೆ ಅವಡ ಸಂಕಲ್ಪಡು ಅಗಲೊಂಜಿ ಪ್ರಾರ್ಥನೆ ಮಲ್ತದ್ದು ಒಂದೊಂದೇ ಒಟ್ಟೆ ದುಡ್ಡು ಮಾತ ಒಟ್ಟೆ ಮಲ್ತದ್ದು ಪೂಜೆ ಮಲ್ಪಗ ಬಂದು ವಿಶೇಷವಾದ ಪೂಜೆ ಮಲ್ಪನಾ ಪಡ್ತಾನಗ ಮುಲ್ಪ ವಿಶೇಷವಾದ ಆ ರಾಜ್ಯಡು ಆ ರಾಜೆ ವಿಶೇಷವಾದ ಕೈದಿ ಕೈದಿರೆಗಳ ಮಾತ ವಿಚಾರ ಮಲ್ಪ ಬರ್ತಾನಗ ಅಗಲ್ಲ ನಮಗೆ ಕೇಂದ್ರ ಇಂಜಿಂಜ ಮಾತ ಎಂಕಲಿನ ವಿಚಾರಣೆ ಮಲ್ತಿದ್ದೆ ಎಂಕಲು ವ್ಯಾಪಾರಗೋಸ್ಕರವಾದ ಎಂಕಲು ಬೈದಿನಿ ಎಂಕಲಿನ ಕಾರಾಗೃಹ ಬಾರದ ಬಿಡ್ತೀರಿ ಬಂದು ವಿಚಾರ ಮಲ್ಪನಾ ಪಡ್ತಾನಗ ಅದಗ ರಾಜ ಬಂಪೆಗೆ ಎಂಕಲ ಮಲ್ಲ ತಪ್ಪಾಣ ಬಂದು ದ್ವಿಗುಣೀಕೃತ ಬಂದಾಗ ರಡ್ಡು ಪಟ್ಟ ಅಗಲಿ ಬಂಗಾರ ಕೊರ್ದು ಅಗಲಿನ ಊರು ಕಡಬಿಡ್ಪೆರಿಗೆ. ಅದಗ ವಿಶೇಷವಾದ ಆ ದೇವನ ಪೂಜೆ ಮಲ್ತಿನೆಗೆ ಮೊಗಲಿಗೆ ವಿಶೇಷವಾದ ದೇವನ ಅನುಗ್ರಹ ಅಂಡು ಬಂದಾಗ ಪರಕಿಗೆ ಒಂಜಿ ಸಂದರ್ಭ ಮೀರಿಂದಾನಗ ಮೊಕ ನಂಗೆ ಅವಾಗ ಬೇಕು ದೇವರನ್ನ ಅಂಕ ಅನುಗ್ರಹ ಬಿಡ್ತಾರ ಅನುಗ್ರಹನೇ ಆಪುಣು ಲೆಕ್ಕ. ಅಂಜನ ಅಂಜನ ವಿಶೇಷವಾದ ಆ ಪರಕಿನ ಪಮ್ಮಿನ ಮಲ್ಲೆತ್ತವಿನ ಸಂದಾಪಿನಿ ಅವು ಮಲ್ಲ ವಿಷಯ ಅನ್ಕೊಂಡಿರು. ಅಂಜನ ಸಾಲ ಮಲ್ತಾಂಡ ಇದು ಸಾಲ ಮಲ್ತಾಂಡ ಪರಕಿನ ಸಂದಾಲಿ ಬಂದಾಗ ಪರಕೆ ಹೆಚ್ಚು ಸಮಯ ಇದಿವೇರೆ ಬಲ್ಲಿ ಅಂಜನ ಅಂಜನ ವಿಶೇಷವಾದ ಆ ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ದೇವನ ಆರಾಧನೆಯನ್ನು ಆ ಭಕ್ತಿರದಾವರ ಶ್ರದ್ಧೆದ್ದಾವರ ನಮ್ಮ ಅರ್ಪಣೆ ಮಲ್ತಾ ನನಗೆ ನಂಗೆ ಬುಡಾಪಿನ ಇಷ್ಟಾರ್ಥ ಮಾತ ಕಾಲ ಕಾಲಕ್ಕೆ ಅನುಗ್ರಹ ಮಲ್ಪಿರ ಲೆಕ್ಕ. ಒಡಿಮುಟ ಅಂದ್ಕೊಂಡಾಗ ದೇವರಿಗೆ ನಮ್ಮ ಸಂಕಲ್ಪ ಒಡೆಮುಟ ಅಂದ್ರೆ ಐಕೊಂಜಿ ಸಂಕಲ್ಪ ಒಂಜಿ ಒಡೆಮುಟ ಪ್ರಾರ್ಥನೆಗೆ ಒಂಜಿ ಮಹತ್ವ ಉಂಡು ಬಣ್ಣಾನಗ ಒಂಜಿ ಸಾಧು ಬಣ್ಣಗ ಒಂಜಿ ವಿಶೇಷವಾದ ಸಾಧು ಬಣ್ಣಗ ಒಂಜಿ ಆಶ್ರಮದ ಋಷಿ ವಿಶೇಷವಾದ ದೇವನ ಗುರಿತಾದ ಒಂಜಿ ಹೋಮನ ಮಲ್ತು ಒಂದಿಪ್ಪರಿಗೆ ನನಗ ನೈಟ್ ಆಹುತಿ ಕೊರ್ಪಿನಿ ಎಂದು ಸೂರಟ್ ಆ ನೈಟ್ ಆಹುತಿ ಕೊರು ಒಂದಿಪ್ಪರಿಗೆ. ಅಜ ಆ ರಾಜ್ಯದ ರಾಜೆ ವಿಶೇಷವಾದ ಕ್ಷೇಮನ ಮಾತು ವಿಚಾರ ಮಲ್ತು ಬತ್ತದು ಆ ಆಸ್ಥಾನಗ ಒಂಜಿ ಆಶ್ರಮಕ್ಕೆ ಬರ್ನಾ ಬರ್ತಾನಗ ಸಾಧು ವಿಶೇಷವಾದ ಹೋಮನ ಮಲ್ತು ಒಂದಿಪ್ಪರಿಗೆ. ಅದಗ ರಾಜ್ಯ ತೂದು ಆ ರಾಜ್ಯ ಕೇಳುವೆಗೆ ಆ ಸಾಧುಟ ದಾದ ಮಲ್ತೊಂದುಲ್ಲ ವಿಶೇಷವಾದ ದಾದ ಮಲ್ತೊಂದುಲ್ಲರು ನೀ ದೇಗೋಸ್ಕರ ಮಲ್ತೊಂದುಲ್ಲರು. ಅದಗ ಮಣ್ಪೆಗೆ ಎಂಕ್ ದೇವಿನ ಒಂಜಿ ಅನುಗ್ರಹ ಆವೊಡು. ಐಗೋಸ್ಕರವಾದ್ ಏನು ದೇವಿನ ಪ್ರೀತ್ಯರ್ಥವಾದ್ ಆಹುತಿ ಕೊರೊಂದುಲ್ಲೆ. ಏತ್ ಸಮಯಡ್ದಿಂಚಿ ಕೊರೊಂದುಲ್ಲರ್? ಸುಮಾರ್ ಸಮಯದಿಂಚಿ ಕೊರೊಂದುಲ್ಲೆ ಪನ್ಪೆರ್ಗೆ. ಏತ್ ಸಮಯ ಮುಟ್ಟ ಕೊರ್ಪರ್? ದೇವಿ ಪ್ರತ್ಯಕ್ಷ ಆನ ಮುಟ್ಟಲ ಏನು ಕೊರ್ಪೆ ಪಂದ್ ಆ ಸಂಕಲ್ಪಡ್ ವಿಶೇಷವಾದ್ ಆಹುತಿ ಕೊರೊಂದಿಪ್ಪೆರ್ಗೆ, ನೈಟ್ ಆಹುತಿ ಕೊರೊಂದಿಪ್ಪೆರ್ಗೆ. ಅತಗ ರಾಜೆ ಪನ್ಪೆಗೆ ಎಂಕ್ ಒಂಜಿ ಅವಕಾಶ ಕೊರೊಲಿ ಯಾಕೆಂಡರಿಗೆ. ಐಕ್ ದೇವನ ರಾಜರೇ ಒಂಜಿ ಅವಕಾಶ ಉಂಡು ಒಂದ್ ಲೆಕ್ಕ. ಅಂಚ ಆ ರಾಜಗ್ ವಿಶೇಷವಾದ ಅವಕಾಶ ಕೊರ್ನ ಪೊರ್ತಾನಗ ಆ ರಾಜೆ ದೇವಡ್ ದೇವಿಡ ಒಂಜಿ ಪ್ರಾರ್ಥನೆ ಮಲ್ತುದು ನೆಯ್ ಪಾಡಿನ ಒಂಜಿ ಆ ಸುರುವಾಡ್ ಪನ್ಪೆರ್. ಆ ನೆಯ್ ಪಾಡಿನ ದಬಿನ್ ಪಸೊಂದು ದೇವಿಡ ಪ್ರಾರ್ಥನೆ ಮಲ್ತುದು ಒಂಜಿ ಆಹುತಿ ಕೊರ್ಪೆಗೆ. ಆ ಒಂಜಿ ಆಹುತಿ ಕೊರ್ನೆ ತಕ್ಷಣ ದೇವಿ ಪ್ರತ್ಯಕ್ಷ ಆಪಲೆಗೆ. ಅದಗ ದೇವಿ ಪ್ರತ್ಯಕ್ಷ ಆನ ಪೊರ್ತಾನಗ ಸಾಧುಗು ಮಸ್ತ್ ಆಶ್ಚರ್ಯ ಆಪುಂಡುಗೆ. ಒಂಜಿ ಕರೆಟ್ ವಿಶೇಷವಾದ್ ಗರ್ವಲ ಬರೊಂದುಂಡುಗೆ. ದೇಗನ್ ಕೆನಗ ಈತ್ ಸಮಯಡ್ದಿಂಚ ಯಾನ್ ಆಹುತಿ ಕೊರೊಂದುಲ್ಲೆ, ದೇವಿ ಪ್ರತ್ಯಕ್ಷ ಆಯಿಜಲ್. ಆ ರಾಜೆ ಒಂಜಿ ಆಹುತಿ ಕೊರಿಕುಲ್ಲ ದೇವಿ ಪ್ರತ್ಯಕ್ಷ ಆಯಿಲ್ ಪಂದ್ ವಿಶೇಷವಾದ್ ಗರ್ವಲ ಬರೊಂದುಂಡುಗೆ. ಅಂಚ ಪನಗ ಆ ದೇವಿ ವಿಶೇಷವಾದ್ ರಾಜನ ಮೋರೆ ಪಾಡ್ದ್ ರಾಜ ತಂಕ್ ದಾದ ವರ ಬೋಡು ಪಂದ್ ಕೇಣುವಲ್ಗೆ. ಅತಗ ವಿಶೇಷವಾದ್ ರಾಜ ಪನ್ಪೆಗೆ ಏನ್ ಎಂಕೋಸ್ಕರ ಅತ್, ಎನ್ನ ವಿಶೇಷವಾದ ಪ್ರಜೆ ಪ್ರಜೆಗಳ ರಕ್ಷಣೆ ಮಲ್ಪಿನ ಕರ್ತವ್ಯ. ಅಂಚ ಪನಗ ಐನ ಸಾಧು ವಿಶೇಷವಾದ ಆರ ದೇವನ ಪ್ರೀತ್ಯರ್ಥವಾದ ಈರ್ ಪ್ರತ್ಯಕ್ಷ ಆವೊಡು ಪಂದ್ ಈತ ಮಾತ ಆ ದೇವನ ಆರಾಧನೆ ಮಲ್ತೊಂದುಲ್ಲೆರ್. ಆರ ಉದ್ದೇಶವಾದ ಏನು ಆಹುತಿ ಕೊರಿಯೆ ಆನದಾರ ಅರೆಗ್ ಈ ದಾದ ಬೋಡು ಒಂದು ಕೇಣ್ಣೆ ಪಂಡ ಪರ್ತಾನಗ ಅತಗ ದೇವಿ ಆ ಸಾಧುಡ ಕೇಣ್ಣುಲಗೆ എനിക്ക് ದಾದ ಬೋಡು ಕೇಣ್ಣ ಪರ್ತಾನಗ ಸಾಧು ಪನ್ಪೆಗೆ ವರ ಕೇಣೋಡ ಸುರುಟು ಪ್ರಶ್ನೆ ಪಾಡುವೆಗೆ. ದಾದ ಕೇಣ್ಣಗ ಈತ ಸಮಯದ ಏನು ಆಹುತಿ ಕೊರೊಂದುಲ್ಲೆ, ಎಂಕ್ ಪ್ರತ್ಯಕ್ಷ ಆಯಿಜ್ಜ, ಈ ಒಂಜಿ ರಾಜೆ ಒಂಜಿ ಆಹುತಿ ಕೊರಗೆ ದೇವಿ ಪ್ರತ್ಯಕ್ಷ ಆಯ ಅಂತ ಕೇಣ್ಣಗ ಐಕ್ ದೇವಿ ಪನ್ಪಲ್ಗೆ. ದಾದ ಕೇಣ್ಣಗ ಆ ರಾಜನ ಸಂಕಲ್ಪ ಅಂಚೆ ಇತ್ತುಂಡು. ದಾದ ಸಂಕಲ್ಪ ಕೇಣ್ಣಗ ಒಂಜಿ ಆಹುತಿ ಏನು ಕೊರ್ಪೆ, ಆ ಒಂಜಿ ಆಹುತಿ ಪ್ರತ್ಯಕ್ಷ ಆಯಿಜ್ ನನಗ ರಡ್ನೇ ಆಹುತಿ ಏನೇ ಪಂದ್, ಆ ಅಗ್ನಿಗೆ ಏನೇ ಪೂರ್ವೆ ಪಂದ್ ಆ ಸಂಕಲ್ಪ ಇತ್ತು. ಆ ದೃಢ ಸಂಕಲ್ಪ ಇತ್ತನ ಅದಕ್ಕೆ ಏನು ಪ್ರತ್ಯಕ್ಷ ಆಯೇ ಪಂಪಿನ ವಿಶೇಷವಾದ ಒಂಜಿ ಆ ಸಂಕಲ್ಪ ಪಂಪಿರ. ಅಂಚ ಬೇಗ ಅಂಚಿನ ವಿಶೇಷವಾದ ಸಾಧುಗು ದೇವನ ಅನುಗ್ರಹ ಆಪುಂಡು. ಅಂಚ ಆ ಸಂಕಲ್ಪಕ್ಕೆ ಪ್ರಾರ್ಥನೆಗೆ ಆತ ಮಹತ್ವ ಉಂಡು ನಂಗೆ ಇಟ್ಟು ಗೊತ್ತಾಪುಂಡು. ಅಂಚ ಬೇಗ ಅಂಚಿನ ದೇವನ ಆರಾಧನೆ ಲಕ್ಷ್ಮೀನ ಬುಡ್ದು ನಾರಾಯಣ ದೇವರ ಇಜ್ಜರು, ನಾರಾಯಣ ಬುಡ್ದು ಲಕ್ಷ್ಮೀ ಇಜ್ಜಲು ಅನ್ಲೆಕ್ಕ. ಖಾಲಿ ದುಡ್ಡು ಬೋಡು ಬಂದು ನಮ್ಮ ಲಕ್ಷ್ಮೀನ ಆರಾಧನೆ ಮಲ್ತನ ನನಗ ಅಲ್ಪ ಲಕ್ಷ್ಮೀ ಬರೇ ಕೇಳು ದೇಗನ್ ಕೇಣಗ ತನ್ನ ಕಂಡನೆಗೆ ಅಲ್ಪ ಪೂಜಾ ಪೂಜಾ ಅಲ್ಪ ಲಕ್ಷ್ಮೀ ಬರೇ ಕೇಳು ಜಲಗೆ. ಅಲ್ಪ ನಾರಾಯಣ ದೇವರ ಮಾತ ಆರಾಧನೆ ಮಲ್ಪ ಕೇಣಗ ಅಲ್ಪ ನಾರಾಯಣ ದೇವೆಲ್ಲ ಬರ್ಪೂಜೆ ದೇಗೇನಗ ಆ ನಾರಾಯಣ ದೇವರ ಪೂಜೆ ಮಲ್ಪ ಅಧಿಕಾರ ಏರಿಕೆನಗ ಲಕ್ಷ್ಮೀ ಲೆಕ್ಕ. ಅಂಚ ಅಂಜನ ಲಕ್ಷ್ಮೀ ಸಹಿತವಾದ ನಾರಾಯಣ ದೇವರು ಇವೇನಿಲ್ಲ ಕಂಡನೆ ಬುಡಿನ ಲೆತ್ತದ ಪೂಜೆ ಮಲ್ತಾ ನನಗ ನಂಗೆ ವಿಶೇಷವಾದ ಅನುಗ್ರಹವೇ ಸಾಧ್ಯ ಅನ್ಕೊಂಡಿರ. ಅಂಚ ಪನಗ ಅಂಜ ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ದೇವರ ಆರಾಧನೆ ಇಲ್ಲೋ ಕೆಲ ಸಂದರ್ಭ ವಿಶೇಷವಾದ ನಮ್ಮ ಕಲ್ಪೋಕ್ತ ಪೂಜೆನ ಮಾತ ದೇವರಿಗೆ ಕಲಶದೀರು ಆ ಬಿಂಬವಾದಿ ಸ್ವಸ್ತಿಕಾಮತಿನ ಮಾತ ಆರಾಧನೆ ಮಲ್ತದ ನಮ್ಮ ಪೂಪಾಣಲ ಪೂ ತಸಲ ಪಾಡ್ದವೆ ದೇರು ಭೂತಮಾಲ ಸ್ವೀಕಾರ ಮಲ್ತೊಂದು ಇವೇಂಜಿತ ವಿಶೇಷವಾದ ದೃಷ್ಟಿದೋಷ ಲಾವಡು ವಿಶೇಷವಾದ ಕಲ್ಲು ದೋಷ ಮಣ್ಣು ದೋಷ ಇತ್ತನ ಮಾತ ದೇವರ ಪರಿಹಾರ ಮಲ್ಪಾದ ಗುರುದು ಇಲ್ಲ ನಿತ್ಯ ನಿರಂತರವಾದ ದೇವನ ಆರಾಧನೆ ಮಲ್ತೊಂದು ಅತಿ ಸತ್ಕಾರ ಮಲ್ತೊಂದು ಎಡ್ಡೆ ರೀತಿಯಲ್ಲಿ ಖುಷಿ ಖುಷಿಟ್ ಆ ಪೇರನ್ನು ಒಂದು ಎಡ್ಡೆ ರೀತಿಯ ಜೀವನ ಮಲ್ಪಿನ ಯೋಗನ ಭಾಗ್ಯನ ಮಾತ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರು ಅನುಗ್ರಹ ಮಲ್ತದೆ ಎಡ್ಡೆ ಮಲ್ತನ ಪೋಡು ಬಂದು ಆ ಸತ್ಯನಾರಾಯಣ ದೇವನ ಕಥೆನ ಮುಗಿಪುಗ ಶ್ರೀಕೃಷ್ಣಾರ್ಪಣಮಸ್ತು.